ಬಾರಿ 95 ವರ್ಷಡು ಜವಳಿ ಮಾರಾಟಡು ಮಲ್ಲ ಪುದರ್ಪಡೆಯಿನ ಕುಡ್ಲದ ಜವಳಿ ಮಾರಾಟದ ದಂತಕತೆ ಪಿಕೆ ದೂಜ ಪೂಜಾರ್ಲೆನ ಕುಟುಂಬದ ಸರಣಿ ಮಳಿಗೆಲೆಗು ನನೊಂಜಿ ಸೇರ್ಪಡೆಯಾದ ಪಿಕೆ ಧನಂಜಯ್ ಪೂಜಾರ್ಲೆನ ಪಿಕೆ ದೂಜ ಪೂಜಾರೀಸ್ ವರ್ಕ್ಶಾಪ್ ಬಾಟಿಕ್ ದೇಳಕಟ್ಟೆ ಕೆಎಸ್ ಹೆಗ್ಡೆ ಮೆಡಿಕಲ್ ಕಾಲೇಜ್ ಎದುರುದ ಜಾಸ್ಮಿನ್ ಫ್ರೈಡ್ ಕಟೋನಡು ಐತಾರ ಕಾಂಡೆ ಉದಿಪನಾಡು ಪಿಕೆ ಧನಂಜಯ್ ಪೂಜಾರ್ಲೆನ 10-15 ವರ್ಷದ ಹಿರಿಯ ಗ್ರಾಹಕರು ಪೂಂಜಾರಕಟ್ಟೆ ಕಟ್ಟೆ ಮನೆತ ಶ್ರೀಮತಿ ಸುಜಾತ ಕೃಷ್ಣಮೋಹನ್ ರಿಬ್ಬನ್ ಕತ್ತೆರ್ದು ಹೊಸ ಮಾರಾಟ ಮಳಿಗೆಯನ್ನು ಉದಿಪನ ಮಾಡ್ತೇರು. ಶ್ರೀಮತಿ ಮಲ್ಲಿಕಾ ವಿ ಅಡಪ, ಶ್ರೀಮತಿ ವಿಶಾಲಾ ಎಚ್ ಮುದ್ಯ, ಶ್ರೀಮತಿ ನಿಶಾ ರಾಜೇಶ್ ಶೆಟ್ಟಿ, ಡಾಕ್ಟರ್ ಸ್ವಾತಿ ರಾಜ್ ಬೊಕ್ಕ ಪಿಕೆ ಧನಂಜಯ್ ಪೂಜಾರ್ಲೆನ ಮಗಲು ಮೇಘನ ತುಡರ್ ಬೆಳಗಾದ ಹೊಸ ಸಂಸ್ಥೆಗೆ ಚಾಲನೆ ಕೊರಿಯರು. ಆತ್ಮೀಯ ಬಂಧುಲೆ, ದೇರಳಕಟ್ಟದ ಈ ಪೊರ್ಲಕಂಠದ ಪರಿಸರ ಇಂದು ನೆಟ್ಟೆ ಕೈತಲ್ಡೆ ಒಂಜಿ
ಶ್ರೀ ಆದಿ ಅನಂತಶೇಷ ರಕ್ತೇಶ್ವರಿ ಕ್ಷೇತ್ರ ಉಂಡು. ಅಂಚನೆ ಕೈತಲ್ಡು ಶ್ರೀ ಅಯ್ಯಪ್ಪ ಸ್ವಾಮಿ ಮಂದಿರ ಉಂಡು. ದೇವಸ್ಥಾನ ಉಪ್ಪುನಂಚಿನ ಒಂಜಿ ಪುಣ್ಯದ ಭೂಮಿ ಅವೇ ಲೆಕ್ಕನೆ ಅವೇತೋ ಶಿಕ್ಷಣ ಸಂಸ್ಥೆಗಳು ವೈದ್ಯಕೀಯ ಶಿಕ್ಷಣ ಸಂಸ್ಥೆಗಳುಂಡು. ನಿಟ್ಟೆ ಶಿಕ್ಷಣ ಸಂಸ್ಥೆ, ಏನಪ್ಪಯ್ಯ ಶಿಕ್ಷಣ ಸಂಸ್ಥೆ, ಫಾದರ್ ಮುಲ್ಲರ್ ಹೋಮಿಯೋಪತಿ ಕಾಲೇಜ್ ಆಸ್ಪತ್ರೆ ಇಂಚ ಅವೇತೋ ಆಸ್ಪತ್ರೆಗಳು ಶಿಕ್ಷಣ ಸಂಸ್ಥೆಗಳು ಉಪ್ಪುನಂಚಿನ ನಿರಂತರ ಬೆಳೆಯೊಂದು ಉಪ್ಪುನಂಚಿನ ಒಂದು ಅಭಿವೃದ್ಧಿದ ಕ್ಷೇತ್ರ ಇದು ದೇರಳಕಟ್ಟೆ. ನಿರಂತರ ಅಭಿವೃದ್ಧಿ ಇತ್ತೆ ನಮ್ಮ ನೆತ್ತ ಮಾಲಕೇರು ಶ್ರೀಯುತ PK ಧನಂಜಯ ಪೂಜಾರ್ಲು ಪಂಡ್ಲೆಕನೆ 2025 ಇಸವಿಗೆ ತೂಯಿನ ದೇರಳಕಟ್ಟೆಗಳ ಈತ 2025 ಇಸವಿಗೆ ತೂಪುನಂಚಿನ ದೇರಳಕಟ್ಟೆಗಳ ಅಜಗಜಾಂತರ ವ್ಯತ್ಯಾಸ. ಅಜಗಜಾಂತರ ಪಂಡ ಆ ಶಬ್ದದ ಅರ್ಥನೇ ಅಂಚನೆ. ಅಜ ಪಂಡ 7, ಗಜಾಂತರ ಪಂಡ ಗಜ ಪಂಡ ಆನೆ. ಆ 7ಗಳ ಆನೆಗಳು ಎಂಚ ವ್ಯತ್ಯಾಸ ಉಂಡು ಆತ ವ್ಯತ್ಯಾಸಗಳು ಈ ದೇರಳಕಟ್ಟದ ಪರಿಸರಡು ಆತ ಅಭಿವೃದ್ಧಿ ಆವೊಂದುಂಡು. ನೆಟ್ಟೆ ನಿರಂತರ ಅಭಿವೃದ್ಧಿ ಆವೊಂದು ಪುನಂಚಿನ ಕ್ಷೇತ್ರ ಇಂದು ಅಭಿವೃದ್ಧಿ ಆವೊಂದು ಪೂರ ಕಾರಣದಾದ ಅಂದು ಪಂಡ ನೆಟ್ಟೆ ಕೇವಲ ಈ ಪರಿಸರದ ಜನಕುಲೆ ಉಪ್ಪುನೆತ್ತು ಒಂಜೇ ಪರಿಸರದ ಜನಕುಲು ಇತ್ತಿನ ಒಂಜಿ ಸೀಮಿತ ಅಭಿವೃದ್ಧಿದ ಕ್ಷೇತ್ರ ಅಂಡ ಈ ಪರಿಸರಕ್ಕೆ ಅಂಚತ್ತು ಅವೆತೋ ಪಿದೆ ಜನಕುಲು ಬರ್ಪೇರು. ವರ್ಷಗೂ ಸಾರಗಟ್ಟಲೆ ಜನಕುಲು ವಿದ್ಯಾರ್ಥಿಗಳು ಬರ್ಪೇರು. ಆ ವಿದ್ಯಾರ್ಥಿಗಳನ್ನೊಟ್ಟಿಗೆ ಆಕಲ್ನ ಅಪ್ಪ ಅಮ್ಮೇರು ಬರ್ಪೇರು. 4 ವರ್ಷ 5 ವರ್ಷ ಕಲ್ತದನ ಕೂಡ ಹೊಸ ತಂಡ ಬರ್ಪಣು. ಇಂಚ ನಿರಂತರವಾದ ಚಲನಶೀಲ ಉಪ್ಪುನಂಚಿನ ದೇರಳಕಟ್ಟೆ ಪರಿಸರ. ಈ ಪರಿಸರಡು ವ್ಯಾಪಾರ ಅಭಿವೃದ್ಧಿ ಆವೊಂದೇ ಉಂಡು. ಇಂಚಿತ್ತಿನ ಒಂಜಿ ಕ್ಷೇತ್ರಡು PK ದುಜಾ ಪೂಜಾರಿ ಎಂದು ಪಂಡ ಕುಡ್ಲಡ ಒಂಜಿ ದಂತಕತೆ ಸರಿಸುಮಾರು 25 ವರ್ಷದ ದುಂಬು ಶುರುವಾಯಿನಂಚಿನ ವಸ್ತ್ರ ಮಾರಾಟದ ಒಂಜಿ ಭಾರಿ ಮಲ್ಲ ಮಳಿಗೆ ಅವು ಕುಡ್ಲಡ ಭಾರಿ ಪುದರ್ದ ಒಂಜಿ ಕಾಲಡು PK ದುಜಾ ಪೂಜಾರ್ಲು ಪಂಡ ಅವು ಕುಡ್ಲಡು ಮಲ್ಲ ಶಾಪ್ ಅವು ಇತ್ತೆಗಳ ಕುಡ್ಲಡು ಮಲ್ಲ ಪುದರುಂಡು ಮಲ್ಲ ಶಾಪ್ ಉಂಡು. ಆಕಲ್ನ ಸರಣಿ ಸಂಸ್ಥೆಲು ಅರ್ನ PK ದುಜಾ ಪೂಜಾರ್ಲ ಮಗನ ಸಂಸ್ಥೆಲು ಇತ್ತೆ ಇಂದು ಅರ್ನ ಪುಳ್ಳಿನ 18 ಮನೆ ಸರಣಿ ಸಂಸ್ಥೆಡು ಒಂಜಾದ ದೇರಳಕಟ್ಟೆಡು ಶುರು ಆವೊಂದುಂಡು. ಇಣಿತ ಪರಿಸರಡು PK ಧನಂಜಯ ಪೂಜಾರ್ಲ ಬಗೆಟ್ ಪನ್ಪುಣ್ಣ ಆರು ವಸ್ತ್ರ ವಿನ್ಯಾಸಡು ಪಂಡ ಫ್ಯಾಷನ್ ಡಿಸೈನ್ಡ್ ಬಾಂಬೆಡು ಕಲ್ತದು ಅವಳು 1 ವರ್ಷ ಸೇವೆ ಸಂದಾದು ಆಯ್ದ ಬಕ್ಕ ತನ್ನ ಪುಟ್ಟೂರುಡು ತನ್ನ ಅಜ್ಜೇರ್ನ ಪುದರ್ದ ಸರಣಿ ಪುದರ್ದ ಸಂಸ್ಥೆಗೆ ಅರ್ನಲ ಒಂಜಿ ಕೊಡುಗೆ ಕೊಡ್ದು. ಕೇವಲ ವಸ್ತ್ರ ವಿನ್ಯಾಸ ಮಾತ್ರ ಆತು ಐಟ್ ಒಂಜಿ ಟೈಲರಿಂಗ್ದ ಪೊಲಿಗೆದ ಒಂಜಿ ಸೇರ್ಪಡೆಲ್ಲ ಮಂತದು ಐನು ನನಲಾತ್ ಅಜ್ಜೇರ್ನ ಪುದರ್ನ ದುಂಬು ಕೊನೆಯಿನಾರು ಅಂಚಿತ್ತಿನ ಸರಣಿ ವ್ಯಾಪಾರ ಸಂಸ್ಥೆದ ಮಾಳಿಗೆಲೆಡು PK ದುಜಾ ಪೂಜಾರ್ಲೆನ ಒಂಜಿ ವರ್ಕ್ಶಾಪ್ ಬೋಟಿಕ್ ಇನಿ ದೇರಳಕಟ್ಟೆಡು ಉದಿಪನ ಒಂದುಂಡು. ಐಕ್ ಮಾತ ಗಣ್ಯರು ಬೈದರು ನಮ್ಮ ಶ್ರೀಮತಿ ಸುಜಾತಾ ಕೃಷ್ಣ ಮೋಹನ್ ಬಕ್ಕ ಶ್ರೀಮತಿ ಸೌಜನ್ಯ ಜೈನ್ ಕಟ್ಟೆ ಮನೆ ಪುಂಜಾಲ್ ಕಟ್ಟೆ ಹಾಕಲು ಇತ್ತೇನೆ ರಿಬ್ಬನ್ ಕಟ್ ಮಾಡ್ತದೆ ಈ ಸಂಸ್ಥೆನ ಉದಿಪನ ಮಂತೇರು. ಈತ ನಮ್ಮೊಟ್ಟಿಗೆಲ್ಲರೂ ತುಡರು ಬೆಳಗ್ಯಾರೆ ಶ್ರೀಮತಿ ವಿಶಾಲ H ಮುದ್ಯ, ಶ್ರೀಮತಿ ಮಲ್ಲಿಕಾ V ಅಡಪ, ಡಾಕ್ಟರ್ ರಾಜೇಶ್ ಶೆಟ್ಟಿ, ಶ್ರೀಮತಿ ನೀತಾ ರಾಜೇಶ್ ಅಂಚನೆ ಪ್ರಮುಖರು ಗಣ್ಯರು ಉಳ್ಳೇರು. ನಮ್ಮ ರಂಗೋಲಿ ಫ್ಲವರ್ಸ್ದ ಭಾರತೀಯರು ಉಳ್ಳೇರು, ಸತ್ಯನಾರಾಯಣ ಉಳ್ಳೇರು, ಸಚ್ಚಿದಾನಂದ ಉಳ್ಳೇರು ಅಂಚನೆ ಮಸ್ತ್ ಪ್ರಮುಖರು ಪೂರ ಅರೆಗೆ ಬಡ್ತಿನ ಆತ್ಮೀಯರು ಉಳ್ಳೇರು. ಮಕ್ಕಳನ್ನು ಪೂರ ಎದುಕೊಂಡು ಇತ್ತೆ ರಿಬ್ಬನ್ ಕಟ್ ಮನ್ಪುನ ಒಂಜಿ ಇತ್ತದ ಸಂಪ್ರದಾಯ ಅಂಡ ನಮ್ಮ ದುಂಬುದ ಸಂಪ್ರದಾಯಡು ಒವೇ ಒಂಜಿ ಇಲ್ಲು ಬೆಳಗುನಿ ಅಂಗಡಿ ಬೆಳಗುನಿ ಅಂತ ಪಂಡ ಅವು ತುಡರು ಬೆಳಗಾವನ್ನ ತೊಟ್ಟಿಗೆ ನಮ್ಮ ಸಂಸ್ಥೆಯನ್ನು ಶುರು ಮಾಡ್ಪುಣ ಅಂಜನೆ ಐತೆ. ತುಡರು ಬೆಳಗಾವಡು ಪಂಡದು ಶ್ರೀಮತಿ ವಿಶಾಲ H ಮುದ್ಯ, ಶ್ರೀಮತಿ ಮಲ್ಲಿಕಾ V ಅಡಪ ಬಕ್ಕಂಚನೆ ಡಾಕ್ಟರ್ ರಾಜೇಶ್ ಶೆಟ್ಟಿ, ಶ್ರೀಮತಿ ನೀತಾ ರಾಜೇಶ್ ಅಂಚನೆ ನಮ್ಮೊಟ್ಟಿಗೆ ರಿಬ್ಬನ್ ಕಟ್ ಮಂತಿನಂಚಿನ ಶ್ರೀಮತಿ ಸುಜಾತಾ ಕೃಷ್ಣ ಮೋಹನ್, ಶ್ರೀಮತಿ ಸೌಜನ್ಯ ಜೈನ್ ಉಳ್ಳೇರು ಬಕ್ಕ ಧನಂಜಯ PK ಪೂಜಾರ್ಲು ಉಳ್ಳೇರು ಅರ್ನ ಮಗಲು ಉಳ್ಳೇರು ಅಕ್ಲೇನು ಪೂರ ಎತ್ಕೊಂಡು ತುಡರು ಬೆಳಗಾದಿ ಸಂಸ್ಥೆಗೆ ಶುಭ ಚಾಲನೆ ಕೊರಡು ದೈವದೇವರ ಪೂರ ಪ್ರಾರ್ಥನೆ ಮಂತೊಂದು. ಪ್ರೈಡ್ ಬಿಲ್ಡರ್ಸ್ ದಕ್ಕಲ್ನ ಜಾಸ್ಮಿನ್ ಪ್ರೈಡ್ದ ಕಟ್ಟಡೋಡು ದೇರ್ಲಘಟ್ಟದ ಈ ಪೊರ್ಲಕಂಠದ ಪರಿಸರಡು ಇನಿ PK ದುಜಾ ಪೂಜಾರಿಸ್ ವರ್ಕ್ಶಾಪ್ ಆ್ಯಂಡ್ ಬಾಟಿಕ್ ತೊಟ್ಟಿಗೆ ಈ ಸಂಸ್ಥೆಗೆ ಚಾಲನೆ ಕೊಡ್ದು ಸಂಸ್ಥೆಗೆ ಶುಭ ಹಾರೈಸೋಡು ಪಡೆದು ಮಾತಾಡಲಿಕ್ಕೆ ಏನೊಂದಿಲ್ಲ. ತಂಕ್ಲು PK ಧನಂಜಯ ಪೂಜಾರ್ಲನ ಕುಡ್ಲದ ಶಾಪ್ಗೆ ಕರಿ 20 ವರ್ಷ ಬರೊಂದುಲ್ಲ. ಅರೆನ ಪೋಲಿಗೆ ಡ್ರೆಸ್ಸಲು ತಂಕ್ಲೆಗೆ ಬೋಡಿ ತಿಲಕ ಮಲ್ತು ಕೊರ್ಪೇರು. ಅರೆನ ಈ ಹೊಸ ಮಾರಾಟ ಮಳಿಗೆ ನನಲಾತು ಅಭಿವೃದ್ಧಿ ಆವಡ್ ಪಂಡದು ಶ್ರೀಮತಿ ಸುಜಾತಾ ಕೃಷ್ಣ ಮೋಹನ್, ಅರೆನ ಮರ್ಮಲ್ ಶ್ರೀಮತಿ ಸೌಜನ್ಯ ಜೈನ್,
ಶ್ರೀಮತಿ ಮಲ್ಲಿಕಾ ವಿ ಅಡಪ, ಶ್ರೀಮತಿ ವಿಶಾಲ ಹರ್ಷರಾಜ್ ಮುದ್ಯ, ಶ್ರೀಮತಿ ನಿಶಾ ರಾಜೇಶ್ ಶೆಟ್ಟಿ, ಡಾಕ್ಟರ್ ಸ್ವಾತಿ ರಾಜ್, ಪಿಕೆ ದೂಜ ಪೂಜಾರಿಸ್ ವರ್ಕ್ಶಾಪ್ ಬಾಟಿಕ್ ಸಂಸ್ಥೆಗೂ ಶುಭ ಹಾರೈಸಿದರು. ಶ್ರೀಮತಿ ಸುಜಾತ ಕೃಷ್ಣ ಮೋಹನ್ ಪೂಂಜಾಲ್ಗಟ್ಟೆಡ್ದು ಪಿಕೆ ಧನಂಜಯ ಪೂಜಾರ್ಲೆನ ಅಭಿಮಾನೋಡು ಅರ್ನ ಗ್ರಾಹಕರಾದ ಸರಿಸುಮಾರು 15-20 ವರ್ಷಡು ಅರ್ನ ಗ್ರಾಹಕರೇ ಮಾತೆರ್ಲ ಮೂಲುಪುನಿ ಅರ್ನ ಮಿತ್ತ ಅಭಿಮಾನದಿದ್ದು ಬೈದೇರು ಆ ರಡ್ಡು ಶುಭಾಶಯದ ಎಡೆಪು ಬಯಕೊಡು ಬಂದದಕ್ಕೆ ಏನೊಂದುಳ್ಳೆ ಮುಳ್ಸೇದು ಮಾತೆ ಗಣ್ಯರೇಗ್ಲ ನಮಸ್ಕಾರ ಬಂಡೊಂದು ಈ ಸಂಸ್ಥೆ ನಲ್ಲ ಮಸ್ತ್ ಎಡ್ಡೆಡು ಮಲ್ಲೆ ಒಂದು ಬಿಳೆಯಡಂದು ದೇವರ ಪ್ರಾರ್ಥನೆ ಆಲ್ತೊಂದು ಒಂಜಿ ಪಾತಿರ ರಡ್ಡು ಪಾತಿರ ಪಾತಿರ್ಪೆ ಏನು ಈ ನೆಕ್ ವರ್ಕ್ಶಾಪ್ ಬರೋ ಸುಮಾರು ವರ್ಷದಿಂಚಿ ಬರೋದಿಲ್ಲ 10-15 ವರ್ಷ ಬರೋದಿಲ್ಲ ಆಡ ಪ್ರತಿ ಸರ್ತಿಲ ಭಾರಿ ಎಡ್ಡೆಡು ಮಲ್ತು ಕೊರೊಂದಿಲ್ಲೇರು ವಾ ಪೊರ್ತು ಬತ್ತುಂಡಲ್ಲ ಆರೈನು ಸರಿ ಎಂಕ್ಲೆ ಬೊಡಲೆಕ್ಕ ಪೊಲ್ಲುದು ಅಂತ ಒಂಜಿಲ ಡಾಲ ಹೆಚ್ಚು ಕಮ್ಮಿ ಆಪುನಾನೆ ಹೆಜ್ಜೆ ಯಾರು ಮಲ್ತಿನ ಪೂರಲ್ಲ ಕರೆಕ್ಟ್ ಮಲ್ತು ಕೊರೊಂದಿಲ್ಲೇರು ಅಂಚ ಆರು ಎಂಕೆನ ಹೆಂಗೆ ಕುಟುಂಬದ ಒಂಜಿ ಜನನೇ ಅದು ಓದ್ತೇರು ಏನು ಅಣ್ಣನ ಅಕ್ಲ ಎಡೆಗೆ ಬರೋದಿತ್ತೇರು ಅಂಚ ಒಂದು ದೇವರ ಆರ್ಬೋಡು ಜಾಯಿಂಟ್ ಫ್ಯಾಮಿಲಿ ಅಂದು ಅಂಚ ಒಂದು ನನ್ನೆಲ್ಲ ಮಸ್ತ್ ಎಡ್ಡೆ ಆಡು ಬಂದು ದೇವರ ಪ್ರಾರ್ಥನೆ ಆಲ್ತಂಡೆ ಹೀಗೆ ಬರ್ತದೆ ಪೂರ ಫಂಕ್ಷನ್ಸ್ ಎಲ್ಲಿಯ ಮಲ್ಲ ಸಲ್ವಾರ್ಸ್ ಪೂರ ಮೂಲೆ ಕೊರಂದಿತ್ತೆ ಬಾರಿ ಲಾಯ್ಕ್ ಆಪೇದನು ಫಿಟ್ಟಿಂಗ್ಸ್ ಪೂರ ಅಂಚೆ ಇತ್ತೆಲ್ಲ ನಲ್ಲ ಕೊರ್ಪ ಅಂಚ ಹೆಡ್ ಆವಡ್ ಆಲ್ ದಿ ಬೆಸ್ಟ್. ಧನಂಜಯರ್ನ ಶಾಪು ಪೂದು ಮಸ್ತ್ ಪುಲ್ಲ ಒಂದುಲ್ಲ ನನ್ನಲಾರಿಗೆ ಮಸ್ತ್ ಬಿಸ್ನೆಸ್ ಬರಡು ಎಡ್ಡೆ ಆವಡ್ ಪಂಡದು ಅನ್ನು ನಟ್ಟೊಂದುಲ್ಲೆ ಬಾರಿ ಎಡ್ಡೆ ಆವಡ್ ಪಂಡದು ದೇವರೆಡೆ ಅನ್ನು ನಟ್ಟೊಂದುಲ್ಲೆ ದಯಪಂಡ ಎಡ್ಡೆ ಬ್ಲೌಸನ್ ಪೂರ ಎಡ್ಡೆ ಬಂತು ಪೊಲ್ಲುದು ಕೊಲ್ಲೊಂದುತ್ತೇರು ನಂಗೆ ಏಪಲ್ಲ ಒಂಜಿ ನಮ್ಮ ಫ್ಯಾಮಿಲಿದ ಲೆಕ್ಕನೆ ನಂಗೆ ಒಂಜಿ ಬೇತೆ ಜನ ಅಂದಾಪುಜಿ ಅರಡೆ ಎಂಚ ಬೊಡಲ್ಲ ಪಾತೆರಲ್ಲ ಹಾಪುಂಡು ಅರಣ ಇಂಚಂದು ಮನ್ಪೆರಲ್ಲ ಹಾಪುಂಡು ಅದಾದ್ರೆ ಅರೆಗೆ ದೇವ್ರ ಎಡ್ಡೆ ಕೊರ್ದು ಆರ್ನ ವರ್ಕ್ಶಾಪ್ ಎಡ್ಡೆ ನನ್ನಲಾತ್ ಬೆಳಗೊಡು ಪಂಡದು ದೇವರೆಡೆ ಕೇಂದ್ರ ಯಾನ್ ಆರ್ನ ಫ್ರೆಂಡ್ನ ಬುಡೆದಿ ಯಾನ್ ಐ ವಿಶ್ ಹಿಮ್ ಅ ವೆರಿ ಗುಡ್ ಲಕ್, ಲೆಟ್ ಹಿಮ್ ಪ್ರಾಸ್ಪರ್ ಇನ್ ಫ್ಯೂಚರ್ and have a good name. Thank you. I wish Mr. Dhananjay all the best. So I'm associated with this workshop since almost 10 years now, and he's never disappointed. So I think he has one of the best tailors and cutting masters. And one good thing is I'm a doctor and very busy. So I don't get ideas how to stitch my blouse or dresses. So he's one who designs the things for me. So it's like having your own fashion designer. So thanks a lot and all the best, Mr. Dhananjay. Best to you. And thanks for coming, Swati. Yeah. So he had a shop in this area, but I think during COVID, all of us went through a lot. Yeah. Now he's done it again. He's back in Rಳಕಟ. After 5 years back. Yeah, after 5 years. I'm sure it will be a hit. Thank you. All the best. Thank you very much. ಪಿಕೆ ಧನಂಜಯ ಪೂಜಾರ್ಲೆನ ಇಷ್ಟ ಮಿತ್ರರು, ಗ್ರಾಹಕರು ಸಚ್ಚಿದಾನಂದ ಶೆಟ್ಟಿ, ದಯಾಕರ್ ಅಡ್ಯಂತಾಯ, ಸುಬ್ಬಣ್ಣ ಶೆಟ್ಟಿ, ಪುಗರ್ತದ ಚಾರ್ಟರ್ಡ್ ಅಕೌಂಟೆಂಟ್ ನಿತಿನ್ ಜೆ ಶೆಟ್ಟಿ ಸಂಸ್ಥೆಗೆ ಎಡಬಯಕೆರು. ಎನ್ನ ಆತ್ಮೀಯ ಮಿತ್ರರಂಚಿನ ಧನಂಜಯ ಎಂಕಲು ಧನಂಜಯ ಪಂಡ ಧನಂಜಯ ಎಂಕಲು ಡ್ಯಾನಿಂದ ಲೆಪ್ಪುನು ಅಂಚಾದ್ರೆ ಇನ್ವಿಟೇಷನ್ಲ ಧನಂಜಯನ ಡ್ಯಾನಿಂದ ಪ್ರಿಂಟ್ ಬಂತೇರಿ ಸರ್ತಿ ಬಹುಶಃ ಸುಮಾರು ವರ್ಷ ಹೊಡ್ತು ಒಂದಿಲ್ಲ ಭಾರಿ ಆತ ಗ್ರಾಹಕರೇನು ಒಂದು ಎಂಕಲ್ ಸಂಬಂಧಕ್ಕೆ ಪೂರ ಮೇರ್ನ ಗ್ರಾಹಕರು ವಿಶಾಲ ಪನ್ಲೆಕ್ಕನೆ ಬೊಡುತ್ತಲೆಕ್ಕ ಪಾತಿರ್ದು ಬೊಡುತ್ತಲೆಕ್ಕ ಡ್ರೆಸ್ ಮಂತು ಕೊರ್ಪೇರು ಸಾಧಾರಣ ತಪ್ಪಿತ್ತು ನಡ ಪಾತಿರೊಡೆ ಇನ್ನು ಸುಧಾರಿತೊಂದು ಹೋಗ್ಪೇರು ಅಂಚಾದ್ರೆ ಒಂಜಿ ವೇಳೆ ತಪ್ಪು ಅಂಡಲಾಗ್ಲೇ ಬೇರೆ ತಪ್ಪನ್ನು ಪನ್ನೀರ್ಲ ಮನಸ್ಸು ಹಾಪುಜಿ ಅವು ನಿಜವಾಯಿನ ಒಂಜಿ ಬಿಸ್ನೆಸ್ ಒಂಜಿ ಗುಣ ಕೋಪ ಅಂತಂಡ್ರೆ ಅಲ್ಲಿ ತಪ್ಪಂಡು ಬಂಡೇರಿಂದ ಐನು ಪೂರ ಅರ್ನ ನೆಟ್ಟಿತ್ತದು ಪಕ್ಕ ಇವನ್ ಅಕಲ್ನ ದುಂಬು ಅಕಲ್ನ ವಂಶನೇ ಈ ವಸ್ತ್ರ ವಿನ್ಯಾಸ ಉಡುಪುದರ್ ಬೋತಿನ ಪಿಕೆ ದುಜ ಪೂಜಾರ್ಲು ಪಂಡ ದುಂಬುದ ಪೊರ್ತುಡು ಒಂಜಿ ಮಲ್ಲ ಕುಂಟದ ವ್ಯಾಪಾರ ಮಂತಂತನ ಕುಡ್ಲಾಡು ಅವೇ ಇತ್ತೀನಿ ಕುಡ್ಲಾಡು ಅಂಚ ಐನು ಅರ್ನ ಅಜ್ಜರ್ನ ಪುದರ್ನ ನೆನೆತ್ತೊಂದು ಪಿಕೆ ದೂಜ ಪಾರಿ ಗ್ರೂಪ್ ಒಂದು ಮತ್ತು ಐನ ಮನಸ್ಸು ಒಂದು ವರ್ಕ್ಶಾಪ್ ಒಂದು ಬನ್ಪಿನ ಒಂಜಿ ಹೊಸ ಜೋಕ್ಲೆಗೆ ಬೋಡಾಪುನ ಇತ್ತದ ಯುವ ಜನಾಂಗಕ್ಕೆ ಬೋಡಾಪುನ ಒಂಜಿ ವಸ್ತ್ರ ವಿನ್ಯಾಸವನ್ನು ಮಂತದ್ದು ಈ ಶಾಪುನ ಮೂಲ ಮಲ್ತೇರು ಬಹುಶಃ ಈ ಎಡ್ಡೆ ಏರಿಯೋಡು ಆರ್ಯಾತ್ ಮೂಲ ಕಾಲೇಜುಲ್ಲ ಅಂಚಾದ್ರೆ ಈ ಬಿಸ್ನೆಸ್ ಎಡ್ಡೆ ಆಪುಣು ಪನ್ಪನ ಎನ್ನ ಒಂಜಿ ಅನಿಸಿಕೆ ಐತ ಒಟ್ಟಿಗೆ ದೇವೇರು ನನ್ನ ಎಡ್ಡೆ ಮನಪಡ ಪಡದು ದೇವರೆಡೆ ಬೇಡೊಂದು ಎನ್ನ ರೆಡ್ಡ ಪಾತ್ರ ಮುಗಿಪ್ಪೆ ತುಂಬ ಭಾರಿ ಸಂತೋಷ.
ಬೇರೆ ಡ್ಯಾನಿ ಒಂಜಿ ಧನಂಜಯರು ಉಲು ಹೊಸ ಅಂದು ಮಲ್ತಿದ್ದೀರಿ ಕಾರ್ಯಕ್ಕೆ ಶುಭ ಎಡ್ಡೆ ಆವಡು. ಆಲ್ ದಿ ಬೆಸ್ಟ್ ಡ್ಯಾನಿ, ದೇವರ ಅಡ್ಡಲ್ಕೊಟ್ಟು. ಡಾಕ್ಟರ್ ನರೇಶ್ ಹೆಗ್ಡೆ, ಡಾಕ್ಟರ್ ರಾಜೇಶ್ ಶೆಟ್ಟಿ, ಡಾಕ್ಟರ್ ಆನಂದ್ ವೇಣುಗೋಪಾಲ್, ರಂಗೋಲಿ ಫ್ಲವರ್ದ ಭರತ್, ಕುಡ್ಲ ಉದ್ಭವ್ ಡೆವಲಪರ್ಸ್ದ ಕಿರಣ್ ಬಿಎಂ ಇಂಚಿತ್ತಿ ಪ್ರಮುಖರು ಈ ಪೊರ್ತೋಡುಗೆ ಇದ್ದಾರೆ. ಪಿಕೆ ಧನಂಜಯ ಪೂಜಾರಿ ಅರಣ ಮಗಲು ಮೇಘನ ಕಾರ್ಯಕ್ರಮದ ಮುತಾಲಿಕಿಡಿದ್ದಾರೆ. ಪೊಸಕುರ ನಿರ್ದೇಶಕರು ವಿದ್ಯಾಧರ್ ಶೆಟ್ಟಿ ಬೊಕ್ಕ ಶ್ರೀಮತಿ ಅರ್ಚನಾ ಎಂ ಬಂಗೇರ ಸವಿಸ್ದಾರಿಕೆ ಮಲ್ತೇರು. ಓಲು ಜನಪ್ರವಾಹ ಉಂಡ ಅವಳು ಜನಪ್ರವಾಹ ಇತ್ತಿನವಳು ಅಭಿವೃದ್ಧಿ ಆವಂದೇ ಉಪ್ಪುಂಡು ದಯಪಂಡ ನಿತ್ಯ ಬೇತೆ ಬೇತೆ ಜನಕುಲು ಬರ್ಪುನಿ ಬೇತೆ ಬೇತೆ ಜನಕುಲು ಬತ್ತದು ಪೋಪುನಿ ಇಂಚಿತ್ತಿನ ಜಾಗೆ ಇಂದು ದೇರ್ಲಕಟ್ಟೆ ಬಹುಶಃ ಇಂದು ಹೃದಯ ಭಾಗ ಒಂದುಂಡು ಮೂಲೆ ನಮ್ಮ ತಾಲೂಕುದ ಕೇಂದ್ರಲ ಕೈತಳ್ಳೆ ಆಪುಂಡು ಉಳ್ಳಾಲ ತಾಲೂಕು ಆದ ಅಭಿವೃದ್ಧಿ ಆಪುನಂಚಿನ ಜಾಗೆ ಇಂದು ಇಂಚಿತ್ತಿನ ಒಂದು ಎಡ್ಡೆ ಜಾಗೆಡು ನಾಡ್ದು ಇನಿ ಪಿಕೆ ದುಜಾ ಪೂಜಾರ್ಲಿನ ವರ್ಕ್ಶಾಪ್ ಬೊಟಿಕ್ ಪಂಡ ವಿಶೇಷವಾದ ಸಲ್ವಾರ್ ಲುಪ್ಪಡು ಸೂಟ್ಸ್ ಪೊಂಜೋಲೆಗೆ ಬೋಡಿತಿನ ಮಾತ ರೀತಿಯ ವಿನ್ಯಾಸದ ಉಡುಗೆ ತೊಡುಗೆಲುಂಡು ಐಕ್ ಬೋಡಿತಿನ ಟೈಲರಿಂಗ್ ವ್ಯವಸ್ಥೆ ಎಲ್ಲ ಮಂತು ಕೊರ್ಪೇರು ಅವೇತ ಆಕರ್ಷಕವಾಯಿನಂಚಿನ ವಿನ್ಯಾಸದ ವಸ್ತ್ರ ವಿನ್ಯಾಸಲು ನಿತ್ಯ ಉಡುಗೆಲು ಅಂಚನೆ ಬೇತೆ ಬೇತೆ ಪಾರ್ಟಿ ವೇರ್ಲು ಮಾತ ಉಂಡು ಇಂದೇನು ಮಾತ ಗ್ರಾಹಕರು ಎಡ್ಡೆ ಮಿತ ಬೆಲೆಡು ಅವಳ ಎಡ್ಡೆ ಅನುಭವದ ಸಂಸ್ಥೆ ಪಿಕೆ ದುಜಾ ಪೂಜಾರ್ಲು ಪಂಡ 25 ವರ್ಷ ಇನಿಕ್ ಆ ಸಂಸ್ಥೆ ಶುರುವಾದ ಆಂಡು ಆಕಲ್ನ ಸರಣಿ ಸಂಸ್ಥೆದ 17ನೇ ಸಂಸ್ಥೆ ನಾನು 5 ವರ್ಷಡು ಶತಮಾನೋತ್ಸವದ ಒಂಜಿ ಪೊರ್ಲುದ ವೈಭವನು ಪಿಕೆ ದುಜಾ ಪೂಜಾರ್ಲಿನ ಸಂಸ್ಥೆ ಆಕಲ್ನ ಇಡೀ ಕುಟುಂಬಲು ಒಟ್ಟು ಸೇರಿದು ಮನ್ಪೆರ ಉಂಡು ಕಾರ್ಯಕ್ರಮ ಅಂಚಿತ್ತಿನ ಸಂದರ್ಭಡು ಈ ವ್ಯಾಪಾರ ಮಳಿಗೆ ಇನ್ನು ದೇರ್ಲಗಟ್ಟೆಡು ವಾರೀತಿನ ಆರಂಭ ಆತನ ಅವು ನನಲಾತು ವಿಸ್ತಾರ ಆವಾಡು ಪಿಕೆ ಧನಂಜಯ ಪೂಜಾರ್ಲೆ ಬಕಾರಣ ಇಲ್ಲದಕ್ಕಲ್ಲ ಈ ಒಂಜಿ ಸಂಸ್ಥೆ ನನಲಾತು ಪ್ರೀತಿ ವಿಶ್ವಾಸನು ಈತೆ ಮಾತ ಗ್ರಾಹಕರು ಬಂದಿರು ಅರ್ನ ಪಾತೆರದ ಆ ಒಂಜಿ ಆಕರ್ಷಣೆನೇ ಈ ವ್ಯಾಪಾರ ಸಂಸ್ಥೆ ಬಳೆಯಾರೆ ಕಾರಣ ಪಂಡದು ಮಾತ ಗ್ರಾಹಕರ ಆತೊಂಜಿ ಪೊರ್ಲುಡು ಪಾತೆರ್ವೇರು ಮಾತ ಗ್ರಾಹಕರೇನ ಆತ ಪೊರ್ಲುಡು ಆಕಲು ಒಪ್ಪುನಂಚಿನ ಕೆಲಸವನ್ನು ಮಂತು ಕೊರ್ಪೇರು ಅಂಚಿತ್ತಿನ ಅರ್ನ ಪಾತೆರ ಅರ್ನ ಬೇಲೆ ಅರ್ನ ಪರಿಶ್ರಮ ನನಲಾತು ವಿಸ್ತರಣೆ ಅದು ದೇರ್ಲಗಟ್ಟೆಡು ನನಲಾತು ಸಂಸ್ಥೆಲು ಬರ್ಪುಲೆ ಕಾವಡು ನಮ್ಮ ಬಾಯಿಡ್ದೆ ಪೊಂಜೋಲ್ನ ವಿಶೇಷವಾದ ಎಂಚ ಬಂಡ್ಲ ಬಾಯಿಡ್ದೆ ಪ್ರಚಾರ ಆವಡು ಆ ಒಂಜಿ ಬಾಯಿಡ್ದು ನನ್ನೊಂಜಿ ಬಾಯಿಗೆ ಪೋನಾಗ ಅವಳು ಎಡ್ಡೆಂಡುಗೆ ಆರು ಧನಂಜಯರು ಬಾರಿ ಪೊರ್ಲುಡು ಕೊರ್ಪೇರಿಗೆ ಅವಳು ಕುಂಟುಲು ಬಾರಿ ಎಡ್ಡೆಂಡುಗೆ ನಿಕುಲು ಪೋದು ಒಂದಿ 10 ಜನಟ ಪಂಡಗ 100 ಇಲ್ಲ 1000 ಇಲ್ಲಾಗ ಮುಟ್ಟುಡು ಅಂಚಿತ್ತಿನ ಪ್ರಚಾರದ ಮೂಲಕ ನನಲಾತರ್ನ ಸಂಸ್ಥೆಲ ಮೂಲ ಅಭಿವೃದ್ಧಿ ಆದ ನನಲ ಹೊಸ ಸಂಸ್ಥೆಗಳ ಮೂಲ ತೂಪಿಲ ಕಾವಡು ಆರು ನಂಬಿನ ದೈವದೇವರು ನಮ್ಮ ನಂಬಿನ ದೈವದೇವರು ಮಾತಿರಲ ಆಶೀರ್ವಾದ ಅನುಗ್ರಹ ಮನ್ಪಡು ಪಂಡದು ಬತ್ತಿನ ಮಾತೆರೆಗಳ ಸೊಲ್ಮೆ ಸಂದಾದು ಆರ್ನ ಆತಿಥ್ಯನು ಸ್ವೀಕಾರ ಮನ್ಪಡು ಪಂಡದು ಕೇನೊಂದುಲ್ಲೆ.